ನಮಸ್ಕಾರ ಮಾತಾಡಿಲ್ಲ. ದುರಂತದ ವಿಷಯ ದಾದೊಂದು ಬಂಡ ನಮ್ಮ ಭಾಷೆಗೆ ನಮ್ಮ ಮಾರ್ಗ ಜಪ್ಪನಂಚಿನ ಒಂದು ಏಪನೆ ಜಪ್ಪೋಡಿತ್ತಂದ್ರೆ ತಡಾದ ಅರಮಾಡು ಕೊಂಚ ಕಾರಣಲು ಉಂಡು. ನಮ್ಮ ಸಚಿವರು ಒಂದು ಹೇಳಿಕೆಯನ್ನು ಕೊಡ್ತಿರ್ಗೆ ರಾಜ್ಯದ ಕನ್ನಡ ಭಾಷೆ ಓಕೆ ಪರವಾಗಿ ಅಂಡ್ ಎಂಕಲ್ನ ಇಲ್ಲಡ ಎಂಕ್ಲಿಗೆ ತುಳು ಭಾಷೆ ಪಾತಿರೋದು, ಎಂಕಲ್ ರೈಲ್ವೆ ಸ್ಟೇಷನ್ ತುಳು ಭಾಷೆ ಪಾತಿರೋದು, ಸರ್ಕಾರಿ ಕಚೇರಿಲಿ ಎಂಕ್ಲಿಗೆ ತುಳು ಭಾಷೆ ಪಾತಿರೋದು, ಎಂಕಲ್ನ ಹಕ್ಕು ಎಂಕಲ್ನ ಅಪ್ಪೆ ಭಾಷೆನ ಪಾತಿರೋ ಹಕ್ಕನ್ನು ಒಯ್ತದೆ ತನ್ನಂಚಿನ ಒಂಜಿ ಕಾನೂನು ಕನಪಿನ ಐಕ್ ಸರ್ವ ತುಳುವೇರು ಸರ್ವ ಧರ್ಮದ ತುಳುವೆಲ್ಲ ಇನ್ನು ತುಳುನಾಡು ಬೆತ್ತ ಬೆತ್ತ ಧರ್ಮಲುಪು ಜಾತಿಲುಪು ಅಂಡ ಪೂರ ಧರ್ಮಲ ಪೂರ ಜಾತಿಲ ತುಳುನಾಡ್ದ ಅಡಿತು ಬರ್ಕೊಂಡು ತುಳುನಾಡ್ದ ಸರ್ವ ಧರ್ಮೀಯರು ಸರ್ವ ಜಾತಿದಕ್ಕೂ ಮಾತ ಕ್ಷೇತ್ರದಕ್ಕೂ ಇನ್ನು ಒಟ್ಟಾಪಿನಂಚಿನ ಒಂದು ಸಂದರ್ಭ ಒದಗದು ಬೈತಂಡೆ ಏಪ ನಮ್ಮ ಕಮಲಗ ತಡೆ ಬಂದಾಗ ಒಟ್ಟು ಸೇರಿದಾನ ಆ ರೀತಿದ ಒಂಜಿ ಮಲ್ಲ ಸಂಚಲನ ಒಂದು ಪ್ರತಿಭಟನೆ ನಮ್ಮ ಜಿಲ್ಲೆಡ ಆಪಿನಂಚಿನ ಅಗತ್ಯತೆ ಮಸ್ತುಂಡು. ಸುಮಾರು ವರ್ಷ ತಗೊಂಡಿಲ್ಲ, ಪ್ರತಿ 5 ವರ್ಷಗಳ ಓಟು ಬಂದಾಗ ನಮ್ಮ ಪ್ರಣಾಳಿಕೆಡು ತುಳು ಭಾಷೆಯನ್ನು ಎನ್ಮನೆ ಪರಿಚಯದ ಸೇರವನಂಚಿನ ವಿಷಯ ನಮ್ಮ ತೂಂದೆಪ್ಪ ಒಂದು ದಾನೆ ಆತನ ಮಂಡ ಪ್ರತಿ ಸಲಲ ಪಾತ್ರ ಕಂಟೆಂಟ್ ಇಜ್ಜಂದಿನಾಗ ಪಾತ್ರ ಒಂಜಿ ವಿಷಯ ತಿಕ್ಕದಂಡ ರಾಜಕೀಯ ದಕ್ಲೆಗೆ ಎನ್ಮನೆ ಪರಿಚಯದಾಗ ತುಳು ಭಾಷೆಯನ್ನು ಸೇರವನ್ ದಾಯ ಎನ್ಮನೆ ಪರಿಚಯದಾಗ ಸೇರವಡೊಂದು ಪನ್ಪೊಂದು ಬಂಡ ಒಂಜೆ ವಿಷಯ ಏನ್ ಪನ್ಪ ಇನಿ ಈತು ತುಳು ಸಿನಿಮಾ ಲಾವೊಂದುಂಡು. ತುಳು ಸಿನಿಮಾದ ಬಹುಪಾಲು ನಮ್ಮ ಎನ್ಮನೆ ಪರಿಚಯದಾಗ ಸೇರೊಂದಿ ನಡೆದವರ ಅವು ಥಿಯೇಟರ್ದ ಪಾಲಕ ಪೋನುಂಡು. ನಮ್ಮ ಏತು ನಿರ್ಮಾಪಕ ಸೋತು ಕೊಟ್ಟಿರು ಆ ವಿದ್ಯಾಭ್ಯಾಸದ ಅವರು ಬೇತು ನಮ್ಮ ಸವಲತ್ತನ್ನು ಪಡೆಯಲು ನಮಗೆ ತುಳು ಭಾಷೆ ಎನ್ಮನೆ ಪರಿಚಯಕ್ಕೆ ಸೇರಿನ ಅಗತ್ಯ ಉಂಟು. ಒಂದು ಸೇರವನನ್ನು ಬಿಡಿದು ಇತ್ತಿನ ಪಾತಿರನೇ ನಮ್ಮ ಕಂಠೆಯನ್ನು ಪೊಜ್ಜುಕು ನಂಚಿನ ಒಂದು ವ್ಯವಸ್ಥೆ ಆರಂಭವಾಗಿದೆ. ಇನ್ನು ಮುಖ್ಯವಾದ ಬೋಧಿತನ ಮಂಡ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಮೂಲ ಉಪಸ್ಥಿತರು ಪಂತರವರೆಗೆ ಪಂತೇರು ಅವರಿಗೆ ಬರ್ರೆ ಆವೊಂದಿಜ್ಜಿ ದಾಯಗಂದ ಬಂಡ ಆರು ಅವೇ ಒಂದು ಸರ್ಕಾರದ ಅಡಿಟ್ ಇತ್ತಿನ ತೊಂದರೆ ಇಚ್ಚಿ ಆಂಡ ತುಳು ಅಪ್ಪನ ಬಗ್ಗೆ ಒಂದು ತೊಂದರೆ ಬಂದಾಗ ಆರು ಬಲ್ಕೊಂಡು ಬರ್ಪುನಾರನ ಕರ್ತವ್ಯ ಅಕಾಡೆಮಿಗೆ ಪೋನಾಗ ಬೆಲ್ಲ ನೀರು ಕೊರ್ಪಿನ ಹತ್ತು ಮುಂಡಾಸ್ ಕಟ್ಟುನತ್ತು ತುಳು ಭಾಷೆ ಇಂಚ ಬಂದ ಭಾಷಣ ಮಲ್ಪುನತ್ತು ಗೊಚ್ಚಾಮಿನಾರು ಮಲ್ತೊಂದಿಲ್ಲ ಎಂಕಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು. ಇನ್ನು ಕಾಂತಾರ ಮಲ್ಪನ ಸಿನಿಮಾ ಪ್ರಪಂಚಾದ್ಯಂತ ನಮ್ಮ ತುಳುನಾಡದ ಒಂದು ಹಿನ್ನೋಣಿನಿ ತೋಜವನ್ನುಂಡು. ಕಾಂತಾರ ಪಂಪನ ಸಿರಮಗೂ ವಿರೋಧ ಮಲ್ಪರರೆ ಗೊತ್ತುಂಟು, ಯಕ್ಷಗಾನದ ವಿರೋಧ ಮಲ್ಪರೆ ಗೊತ್ತುಂಟು, ನಾಟಕಕ್ಕೂ ವಿರೋಧ ಮಲ್ಪರೆ ಗೊತ್ತುಂಟು. ತುಳು ಭಾಷೆಗೆ ತೊಂದರೆ ಆದಾಗ ನಮ್ಮ ಅಕಾಡೆಮಿದ ಅಧ್ಯಕ್ಷರಿಗೆ ಬರ್ರೆ ಪುರ್ಸೋತು ದಾಂತೆಕೊಂಡು ಇನ್ಯಾರು ನಿಜವಾಯಿನ ತುಳು ಅಂದಾಂಡ ಆರು ರಾಜೀನಾಮೆ ದಕ್ಕದ ಮೂಲಕ ತುಂತೊಡಿತು ನೀನು ಇವರು ದಯಾನಂದ ಕತ್ತಲ್ ಸಾರ್ ಖಾಲಿ ಭಾಷಣದ ಗಂಟೆಗಟ್ಟಲೆ ಮೈಕ್ ಸ್ಟ್ಯಾಂಡ್ ವೈರ್ನು ತಿನ್ಪುನತ್ತು ತುಳು ಭಾಷೆಗೆ ತೊಂದರೆ ಬಂದಾಗ ಆರು ಮೂಲ ಕೂಡಿತ್ತನು ಎನ್ನ ಆತ್ಮೀಯರಾರು ಅಂಡ ಈ ವಿಷಯದ ಮಾತ್ರ ಅವರ ಚರ್ಚೆ ಮಲ್ಪನ ಖಂಡಿತ ಮಾತ್ರ ಆರು ರಾಜೀನಾಮೆ ಕರೆದು ಬರೋದು ಒಂದೇ ಈ ವ್ಯವಸ್ಥೆಯಲ್ಲಿ ಸರಿ ಮಲ್ಕೊಂಡು ಇದನ್ನು ಆರು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾದ ನಾಲಾಯಕ ಇಂಚಿನ ಪರಿಸ್ಥಿತಿಗೆ ಮಾರ್ಗೋಡು ಜಪ್ಪೋಡು ಮಕ್ಕಳೊಟ್ಟಿಗೆ ಮಾಡಿ ಸೇರಿದ ಬಾವುಟರಾಪಾದಿರು ಈ ಹೋಯ್ತು ಪ್ರಚಾರಕರಾಪಾದಿರು ಬಾವುಟ ತುಳು ಅಪ್ಪನ ಬಾವುಟರಾಪಾದಿರು ಮತ್ತೆ ರಾಟ್ ಸೌಂಡ್ ಸಾನಾಗ ಖಾಲಿ ಬಾವುಟ ರಾಪವನತ್ತೆ ಬಾವುಟ ತಿರ್ತು ಬಿಡ್ತು ಇತ್ತ ಬೆಪ್ಪರೆಲ್ಲ ಆಗ್ಬಾರ್ದು ಕತ್ತಲ್ ಸಾರ್ ಶಾಸಕರೆಲ್ಲ ಬರೋಡು ಈತ ಬೊಬ್ಬೆ ಬಾಡೋದು ಶಾಸಕರೆಲ್ಲ ಬರೋಡು ನಳಿನೆಲ್ಲ ಬರೋಡು ಸುಮ್ಮನೆ ನಿಂಚಿಟ್ಟು ಪೋಯ್ದಾಯ್ತಾ ಕಾಲ್ಡು ಪೋಯಿಲ್ಲ ಕಾಣು ಪೋಯ್ ಕಾಣು ಸರಿ ಮಾತೆಲ್ಲ ಜಾಗೃತ ಹಾಕೋದಂತೇಳಿ ಒಂದು ದಿನ ಬೈದಂದ್ರೆ ಒಂದು ಈ ಸಂಖ್ಯೆ ಮಾತ್ರ ಒಂದು ಒಂತೆ ದಿನ ಕೊಂಡ ಮಲ್ಲ ಸಂಖ್ಯೆಯಲ್ಲಿ ಕಂಬಳಗೆ ಹೆಂಚ ಹೋರಾಟ ಮಾಡಿದ್ರೆ ತುಳುನಾಡು ಆ ರೀತಿಗೆ ಹೋರಾಟ ಮಾಡ್ಕೊಂಡು ವ್ಯವಸ್ಥೆಯನ್ನು ಆರಂಭ ಮಾಡ್ತಾರೆ ಮುತಾಲಿಕೆ ದತ್ತುಮರಿ ಸುದರ್ಶನ್. ಓಕೆ ದಿನ ಪೂರ ಶಾಸಕರೆಲ್ಲ ಕನ್ನಡ ಉಡ್ಬೋದು ಓಟಿಗೆ ಎಂದಿಗೆ ನೋಡಕ ಪೂರ ಅಪ್ಪ ನಮ್ಮ ಈ ಹೋರಾಟನ ಬಿಡ್ಕ ನಮ್ಮ ಕನ್ನಡಲ ತುಳುಲ ನಮ್ಮ ಕಣ್ಣಿತಿಲಕ ಕನ್ನಡ ನಮ್ಮ ನೆಗ್ಲೆಕ್ಟ್ ಮಲ್ಪುಜ ಅಡ ನಮ್ಮ ಇಲ್ಲಡು ನಮ್ಮ ಜಾಗಡು ನಮಕ್ ತುಳು ಪಾತೆರೋಡು ಅಪ್ಪಲ್ಲ ಎಲ್ಲ ಕನ್ನಡಡೆ ಓಟಿಗೆ ನಾಡು ಪೂರೆಲ್ಲ ಸುಳ್ಳಣ್ಣೆ ಕನ್ನಡ ಕಾರ್ಕಳಾಡು ಓಟಿಗೆ ಎಂದು ಗೆಂದಾಡು ಅಪ್ಪ ಕಾರಣ ಸವಾಲನ್ನು ಸ್ವೀಕಾರ ಮಾಡ್ಬೋದು.